ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಒಂಜಿ ನಮ್ಮ ಈಸಿ ಮೆಥಡ್ ಒಂಜಿ ಚಿಕನ್ ಸಾರು ಇಂಚ ಮನ್ಪುನು ತೂಕ ಮೂಲು 1 ಕಿಲೋ ಕೋರಿದೆ ತೊಂದ್ಯಾನೆ ಆನ್ ಮಾತ್ರ ಸ್ಕಿನ್ ಇತ್ತಿನದೇ ತೊಂದೆ ನಿಕ್ಕಲ್ ಬೋಡನ್ ಸ್ಕಿನ್ ಲೆಸ್ಲದೇ ತೊನ್ನುಲಿ ಏರಂಡಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪರ್ನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನಡಿ ನಿಕ್ಲೆ ಬರ್ಪುಂಡು ನೆಕ್ಕೊಂಜಿ ಅರ್ಧ ಚಮಚದಾತ ಉಪ್ಪು ಪಾಡೊಂದೆ ಬೊಕ್ಕೊಂಜಿ ಅರ್ಧ ಚಮಚದಾತ ಮಂಜಲ್ ತೊಡಿ ಪಾಡೊಂದೆ ಬೊಕ್ಕೊಂಜಿ 4-5 ಚಮಚದಾತ ಮುಂಚಿದ ಪುಡಿ ಪಾಡೊಂದೆ ಮುಂಚಿದ ಪುಡಿ ನಮ್ಮ ಖಾರ ಇಜ್ಜೆ ಇಕ್ಕೊಂಜಿ 5 ಚಮಚ ಪಾಡೊಂದಿ ನಾನು ಬೊಕ್ಕ 1 ಚಮಚದಾತ ಕೊತ್ತಂಬೆಲ್ಲ ಜೀರ್ದೆಲ್ಲ ಪುಡಿ ಮಲ್ತಿನ ಪಾಡೊಂದೆ ಅವೇನು ಬೇತೆ ಇಡ್ಯುಳ್ಳ ನಿಕ್ಲೆ ಪನೊಂದಿಪ್ಪು ನಾವು ಇಲ್ಲಡೆ ಪುಡಿ ಮಂತು ದೀದುಪ್ಪು ಅಂದು ಇತ್ತೆ ನಿಕ್ಲೆ ಖಾರ ಏತು ಬೋಡು ತೂದಾತೆ ಮುಂಚಿದೊಡಿ ಪಾಡಲೆ ನಮ್ಮ ಇಲ್ಲದ ಖಾರದ ಪುಡಿ ಆತು ಖಾರ ಅಜ್ಜಿಂದೆ ನಂಜಿ 4-5 ಚಮಚ ಪಾಡೊಂದುಲ್ಲೆ ಜಾಸ್ತಿ ಪಾಡೊಚ್ಚಿ ಬೊಕ್ಕ ಕಮ್ಮಿ ಅಂಡಲ ಲಾಸ್ಟ್ ಪಾಡೊನ್ಗ 1 ಚಮಚದಾತು ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ಲ ಪಾಡೊಂದುಲ್ಲೆ ಇತ್ತೆ ನೆಟ್ಟು ಟಿಪ್ಸ್ ದಾದ ಉಂಡ ನಮ್ಮ ಈ ನೀರಿಡು ಕಲಪೆರ ಬಲ್ಲಿ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದು ನೆನೆ ಶೋಕ್ ಮಂತದು ಕಲತ್ತದು ಒಂಜಿ 10 ನಿಮಿಷ ಬಿಡೋಡು ನಿಕ್ಲಿಗೆ ಏರೆಗಾಂಡಲ್ಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತೊನ್ಲೆ ಶೇರ್ ಮನ್ಪುಲೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಈ ನಮ್ಮನೆ ನಮ್ಮ ಎಣ್ಣೆ ಪಾಡ್ದು ಅವೇನು ಮಿಕ್ಸ್ ಮಲ್ಪುನಿಟ್ಟಾದ್ರೆ ಚಿಕನ್ ಜ್ಯೂಸಿ ಅದು ಬರ್ಪುಂಡು ಅಂಡ ಏಪಲ ನಮ್ಮ ಎಣ್ಣೆನ ದಿನೋಲ ಇಂಚ ಮಂತ್ ತಿನ್ಪುನಲ್ಲ ಎಡ್ಡೆ ಎತ್ತು ಅಂಡ ಏಪಲ ಅವ್ರ ಅಂಡ ಮಲ್ಲೆಜ್ಜಿ ಇತ್ತೆಂದೊಂಜಿ ಈಡ್ಯೂಡು ಸ್ಕಿಪ್ ಆತುಂಡು ಒಂಜಿ 2 ಟೊಮೆಟ ಬೊಕೊಂಜಿ 1/4 ಗಡಿ ತಾತು ತಾರಾಯಿ ಒಂಜಿ 2 ಲವಂಗ ಒಂಜಿ ಚಕ್ಕೆ ಪೀಸ್ ಪಾಡ್ದು ಆತೆ ಬೊಕ್ಕ ದಾಲ ಪಾಡ್ದಿಜಿ ನಿಕ್ ಇದೇನಿತ್ತೆ ನೈಸ್ ಮಂತ್ ಕಡೆವು ನೋಡು ಈಸಿ ಮೆಥಡ್ ಮನ್ಪುಲಿ ಬೊಕ್ಕ ಬ್ಯಾಚುಲರ್ಸ್ಗಂತಂದು ಈಸಿ ಅದು ಮನ್ಪೆರೆ ಬೆಸ್ಟ್ ರೆಸಿಪಿ ಇತ್ತೆ ಮೂಲೊಂಜಿ ಬಾಜಿನ ಗ್ಯಾಸ್ ಸಮೇತ ದೀತೇನು ಐಕೊಂತ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ 4-5 ಚಮಚ ಈತಿ ಎಣ್ಣೆ ನಿಕ್ಲಿಗೆ ಇಷ್ಟಜ್ಜಿಂದ ಪಾಡೋನು వచ్చి ಮತ್ತೆ ಕಮ್ಮಿಲ ಪಾಡೋನು ಇಲ್ಲಿ ತೊಂದರೆ ಇಚ್ಚಿ ಇದೊಂಚೂರು ಎಣ್ಣೆ ಬೆಚ್ಚಾಯ್ಬೇಕ ನಿಕುಲ್ತು ಆಲೋಚನೆ ಅಂತಂದು ಪರ ಯಾನ್ ನೀರುಳ್ಳಿ ಪಾಡ್ದಿಜಿ ಬೇತೆ ಇಡ್ಡಿಡಂಡ ಎಣ್ಣೆ ಪಾಡಿಕುಳ್ಳೆ ನೀರುಳ್ಳಿ ಪಾಡೊಂದಿಲ್ಲ ಈ ಚಿಕನ್ಗೆ ನೀರುಳ್ಳಿ ದಾಲ ಪಾಡುಜಿ ಇತ್ತೊಂದು ಚಿಕನ್ ಪಾಡ್ದು ಗ್ಯಾಸನ್ನು ಮೆಲ್ಲದಿದ್ದು 5 ನಿಮಿಷ ಬೇಯ್ಪಾಡು ನೀರು ಕುಟ್ಟೆರಲ್ಲಿ ಎಣ್ಣೆಡವರ ಚಿಕನ್ ಬೇಯ್ಪಾಡು ಅಪ್ಪಾಗ ಚಿಕನ್ ಇಟ್ಟಿನ ನೀರ್ದ ಅಂಶ ಬುಡರೆ ಶುರು ಆಪುಂಡು ಇದು ಸಾಮಾನ್ಯವಾದ ನಂಗೆ ಕೋರ್ ರೊಟ್ಟಿಗೆ ನೀರು ದೋಸೆಗೆ ಇಡ್ಲಿಗೆ ಬೆಸ್ಟ್ ರೆಸಿಪಿ ನಿಕ್ಕುಲಿ ಮೆಥಡ್ ಅವರ ಚಿಕನ್ ಸಾರು ಮಂತು ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪಲೆ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಕಡಿಮೆ ನಿಕ್ ಇಂಚ ತಿರ್ಗದು 5 ನಿಮಿಷ ಬೇಯ್ಪಾಡು ಏನು ಏಪಲ್ ಒಂಜೇ ಲೆಕ್ಕ ಚಿಕನ್ ಸಾರು ತಿನ್ಪುನಿಕ್ ಈ ಮೆಥಡ್ ಅವರ ನಿಕ್ಕುಲ್ಲ ಚಿಕನ್ ಸಾರು ಮಂತೂಲೆ ಈ ಟೇಸ್ಟ್ ಅಂಡ ಲೈಕ್ ಮನ್ಪ್ಲೆ ಇತ್ತೆ ನಮ್ಮ ಒಂದು 5 ನಿಮಿಷ ಆಂಡು ಇತ್ತೆ ನಮ್ಮ ಎಕಡೆ ಕಡೆದೀತಿನ ಮಸಾಲನ್ನು ಪಾಡೊಂದುಲ್ಲ ಅವೇನು ಪಾಡ್ದದು ಅವರ ತಿರ್ಗ ಓಡವೇನು ಬೊಕ್ಕ ನಿಕ್ಲಿಗೆ ಇಷ್ಟ ಎತ್ತಿನ ಗರಂ ಮಸಾಲ ಪಾಡಲಿ ನಮ್ಮ ಅವಲದಾಲ ಪಾಡೊಂದು ಜೊತೆ ಆಂಡ ಗರಂ ಮಸಾಲ ಪಾಡ್ದಿಲ್ಲ ಕಜ್ಪು ಮಾತ್ರ ಮಸ್ತ್ ರುಚಿ ಮಲ್ತದ ಶೋಕ್ ಮಂತ್ ತಿರ್ಗ ಓಡು ಇತ್ತೆ ನೆಕ್ಕೊಂಜಿ 2 ಗ್ಲಾಸ್ ನೀರು ಪಾಡೋಡು ಇದು ಗಸಿ ಗಸಿ ಬುರ್ಚಿ ನೀರು ಪಾಡ್ದ ಅದು ಒಂಜಿ 15 ನಿಮಿಷ ಶೋಕ್ ಮಂತ್ ಕೋರಿನ ಬೇಯ್ಪಾಡು ಚಿಕನ್ ಏತು ಸಾಫ್ಟ್ ಆಪುಂಡು ಜ್ಯೂಸಿ ಆಪುಂಡು ನಿಕ್ಲಿ ಮೆಥಡ್ ಮಲ್ತುಂಡನೆ ಗೊತ್ತಾಪು ನಿಕ್ಲಿಗೆ ನಿಕ್ಲೆ ಮೂಲಿತೆ ಉಪ್ಪು ಅತ್ತಂಡ ಖಾರ ಹೋಗು ಮುಂಚಿದ ಹೊಡೆದು ಆದ ಕಮ್ಮಿ ಇತ್ತನಲ್ಲ ಮೂಲು ನಿಕ್ಲು ಪಾಡೋನಲ್ಲಿ ಇತ್ತೆ ಪೂರ ಸರಿ ಉಂಡು ನಮ್ಮ ಇತ್ತೆ ಒಂಜಿ 15 ನಿಮಿಷದ ಬೇಯ್ಪಾವ ಗ್ಯಾಸನ್ನು ಜಾಸ್ತಿ ಜೋರ್ದಿದೆ ಬೇಯ್ಪಾವಡು ಇತ್ತೆ 15 ನಿಮಿಷ ಆಂಡು ನಿಕ್ಲು ವಿಡಿಯೋ ಹೊಡ್ತೀವಿ ಒಂದುಲ್ಲಾರು ಚಿಕನ್ ಸಾರು ಅಂತೂ ರೆಡಿ ಆಂಡು ಒಂದು ಕೋರ್ ರೊಟ್ಟಿಗಾಡು ಇಡ್ಲಿಗಾಡು ಭಾರಿ ಶೋಕ್ ಆಪುಂಡು ಇಡ್ಡೆ ಇಷ್ಟ ಅಂಡ ಲೈಕ್ ಮಲ್ಪೆರ ಮದಪೊಚ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ನಿಕುಲು
ಯಾನ ಸ್ಕಿನ್ನದ ಕೋರಿದೆ ತೊಂದಿನೆಟ್ಟ ಹತ್ರ ಅವು ಅಂತ ಎಣ್ಣೆಲ್ಲ ಜಾಸ್ತಿ ಬಿಡ್ತುಂಡು. ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದ. ಕೋರಿಲ ಶೋಕು ಬೇಯ್ದುಂಡು.